ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಂಚುಲರು ಸೌಖ್ಯತೆ ಯಾನ್ ಸೌಖ್ಯ ಬಾಕಿ ನಮ್ಮಂಜಿ ಈಸಿ ರೆಸಿಪಿ ಮತ್ತೊಂದುಲ್ಲ ಮಸ್ತ್ ಈಸಿ ಉಪ್ಪು ಕೋರಿ ಪಂದು ಯಾಪಲ ಮಸಾಲ ತಿಂದು ಬೋರಾದಿತ್ತು ನಾ ಒಂದು ರೆಸಿಪಿ ಟ್ರೈ ಮನ್ಪುಲೆ ಬಕ್ಕ ನಮ್ಮ ಬ್ಯಾಚುಲರ್ಗೆ ಪೂರ ಮಸ್ತ್ ಈಸಿ ಬೇಗ ಆಪಿನ ರೆಸಿಪಿ ಮಸ್ತ್ ಟೈಮ್ಲ ಬುಡ್ಚಿ ದಾಲ ಜಾಸ್ತಿ ಇಂಗ್ರೀಡಿಯೆಂಟ್ಸ್ಲ ಬುಡ್ಚಿ ನಿಕ್ಲ ಟ್ರೈ ಮನ್ಪುಲೆ ಗೈಸ್. ಬ್ಯಾಚುಲರ್ಗೆ ಪೂರ ಮಸ್ತ್ ಈಸಿ ಐಕೋಸ್ಕರ ನಿಕ್ಲೆಗೆಲ್ಲ ಪಂದು ಕೊರ್ಪೆ ಯಾನ್ಲ ಮಲ್ತ ತಿನ್ಪೆ. ಓಕೆ ಗೈಸ್, ನಮ್ಮ ಅಲ್ಪ ಕಿಚಂಡ ತಿಕ್ಕಗ ಎಂಚ ಮಲ್ಪನು ನಿಕ್ಲೆ ತೂಪವೆ. ಅರ್ಧ kg ಚಿಕನನ್ನು ವಾಶ್ ಮಂತದ್ದು ದೀತೆ ತುಲೆ ಬೋನ್ ಪೀಸ್ ಮಿಕ್ಸ್ ಉಂಡು ಪೂರ ಬಕ್ಕ ವಿತೌಟ್ ಸ್ಕಿನ್ ನಿಕ್ಲೆ ವಿತ್ ಸ್ಕಿನ್ ಮನ್ಪೊಲಿ ಯಾನ್ ವಿತೌಟ್ ಸ್ಕಿನ್ ಮಲ್ತೊಂದುಲ್ಲೆ. ಐಕ್ ಬೋಡಾತಿನ ಇಂಗ್ರೀಡಿಯೆಂಟ್ಸ್ ಪೂರ ಮೂರು ದೀತೆ ತುಲೆ ನೀರುಳ್ಳಿ, ಬೆಳ್ಳುಳ್ಳಿ, ಚೂರು ಶುಂಠಿ, ಬೇಸೊಪ್ಪು, ಟೊಮೆಟೊ ಒಂಜಿ ಮೂಜಿ ಕಾಯಿ ಮುಂಚಿ ನಾಲೈನ್. ಗ್ಯಾಸ್ ಆನ್ ಮಂತದ್ದು ಒಂಜಿ ಕಡೆಯಿಂದ ಇದು ಐಕ್ ಬೋಡಿತಿನತ್ತು 2 ಟೇಬಲ್ ಸ್ಪೂನ್ ಆತು ಕೋಕೋನಟ್ ಆಯಿಲ್ ಯೂಸ್ ಮಂತೊಂದುಲ್ಲ. ನಿಕ್ಲು ಓವ್ ಕುಕ್ಕಿಂಗ್ ಆಯಿಲ್ ಯೂಸ್ ಮನ್ಪೊಲಿ ಬಕ್ಕ ಗರಂ ಮಸಾಲ ಲೀಫ್ ಉಂಡತೆ ಅವು ಪಾಡೊಂದುಲ್ಲ ಎಣ್ಣೆ ಬೆಚ್ಚಾದ ಪಾಡ್ಲೆ ಬಕ್ಕ ಚಾಪ್ ಮಲ್ದಿತ್ತಿನ ಬೆಳ್ಳುಳ್ಳಿ ತುಲೆ ಮಸ್ತ್ ಎಲ್ಲೆ ಬಂದು ಚಾಪು ಮೀಡಿಯಮ್ 2 ಪೀಸ್ ಮಲ್ದೆ. ನಿಕ್ಲೆ ಎಲ್ಲೆ ಬೋರ್ತನ ಮನ್ಪೊಲಿ ಪೇಸ್ಟ್ಲು ಯೂಸ್ ಮನ್ಪೊಲಿ ಯಾನ್ ಚಾಪ್ ಮಲ್ತು ಪಾಡೊಂದುಲ್ಲ. ಬಕ್ಕ ಒಂಜಿ ಇಂಚಿದಾತು ಶುಂಠಿ ಉಂಡು ಶುಂಠಿಲ್ಲ ಎಲ್ಲೆಲ್ಲ ಪೀಸ್ ಮಲ್ತು ಪಾಡೊಂದುಲ್ಲ. ಒಂದು ಎಣ್ಣೆಡು ಎಡ್ಡೆ ಫ್ರೈ ಆವಡು ನೆತ್ತ ಪಜ್ಜಿ ಸ್ಮೆಲ್ ಪೂರ ಪೋಡು ಅಡೆಂಬುಟ್ಟು ಎಡ್ಡೆ ಫ್ರೈ ಮನ್ಪುಲೆ. ಲೋ ಫ್ಲೇಮ್ ದಿಲೆ ಜಾಸ್ತಿ ಗ್ಯಾಸ್ ದಿಯೋಚಿ ಲೋ ಫ್ಲೇಮ್ ಎಡ್ಡೆ ಫ್ರೈ ಮನ್ಪುಲೆ. ಬ್ರೌನ್ ಕಲರ್ ಆಪಿನ ಬಟ್ಟ ಫ್ರೈ ಮನ್ಪುಲೆ. ಅವು ಫ್ರೈ ಮಂತದಾದ ಬಕ್ಕ ನಮ್ಮ ಚಾಪ್ ಮಲ್ದಿತ್ತಿನ ನೀರುಳ್ಳಿ ಹಾಕಿ ಆ್ಯಡ್ ಮಲ್ಪೊಡು. ನೀರುಳ್ಳಿಲ ಬ್ರೌನ್ ಆಪಿನ ಬಟ್ಟ ಫ್ರೈ ಮಲ್ಪೊಡು. ಐಕ್ ಉಪ್ಪು ಪಾಂಡ ರಪ್ಪ ಬೇಯ್ಪುಂಡು ನೀರುಳ್ಳಿ ಐಕೋಸ್ಕರ ಚೂರು ಉಪ್ಪು ಆ್ಯಡ್ ಮಂತೊಂದುಲ್ಲೆ ನಿಕುಲು ಆ್ಯಡ್ ಮನ್ಪುಲೆ. ಉಪ್ಪು ಇತ್ತೆ ಕಮ್ಮಿ ಪಾಂಡಲ ಮಲ್ಲೆಜಿ ಬಕ್ಕ ಚಿಕನ್ ಪಾರ್ದು ಆ್ಯಡ್ ಮನ್ಪುಲೆ ಉಪ್ಪು ಬಕ್ಕ 1 ಟೇಬಲ್ ಸ್ಪೂನ್ ಅದು ಟರ್ಮರಿಕ್ ಪೌಡರ್ ಯೂಸ್ ಮಂತೊಂದುಲ್ಲೆ. ಬಕ್ಕ ನಮ್ಮ ಚಾಪ್ ಮಲ್ದಿತ್ತಿನ ಚಿಲ್ಲಿ ಆ್ಯಡ್ ಮಂತೊಂದುಲ್ಲೆ ಐಕ್ ಬಕ್ಕ ಬೇವಿನ ಸೊಪ್ಪು ಉಂಡತೆ ಅವಳು ಆ್ಯಡ್ ಮಂತೊಂದುಲ್ಲೆ. ಬಕ್ಕ ಒಂಜಿ ಟೊಮೆಟೊ ಆ್ಯಡ್ ಮಲ್ಪೊಡು ಕಟ್ ಮಲ್ದಿತ್ತೆ ಆಲ್ರೆಡಿ ಐನ್ ಆ್ಯಡ್ ಮಂತದ್ದು ಎಡ್ಡೆ ಮಿಕ್ಸ್ ಮಲ್ಪೊಡು. ಒಂದು ಚೂರು ಪೂರ ಎಡ್ಡೆ ಬೇಯಿಡು ನಮ್ಮ ಆಯಿಲ್ದೊಟ್ಟಿಗೆ ಅಡೆಂಬಿಟ್ಟು ಎಡ್ಡೆ ಫ್ರೈ ಮನ್ಪುಲೆ. ಬಕ್ಕ ಒಂದು ರೆಸಿಪಿ ಮಸ್ತ್ ಮಸಾಲೆ ಯೂಸ್ ಕಮ್ಮಿ ಜಾಸ್ತಿ ಟೊಮೆಟೊ ನೀರುಳ್ಳಿ ಮೆಣಸು ಆಚ್ಪಾರ್ದು ಮಲ್ಪರೆ ಮಸ್ತ್ ಈಸಿ ರೆಸಿಪಿ. ಯಾಪಲ ಮಸಾಲ ತಿಂದು ಬಚ್ಚಿದು ಉಪ್ಪು ಮಾಡತೆ ಅಪ್ಪಾಗ ಈ ರೆಸಿಪಿನ ಟ್ರೈ ಮನ್ಪುಲೆ ಮಸ್ತ್ ಟೇಸ್ಟ್ ಲಾಪುಂಡು ಐಕೋಸ್ಕರ ಈ ರೆಸಿಪಿ ನಿಕ್ಲೆಗೆಲ್ಲ ಪಂದು ಕೊರೊಂದುಲ್ಲೆ ಗೈಸ್. ಬಕ್ಕ ನಮ್ಮ ವಾಶ್ ಮಲ್ದಿತ್ತಿನ ಕೋರಿ ಆ್ಯಡ್ ಮಲ್ತೊಂದುಲ್ಲೆ ಚೂರು ಆಯ್ತಾ ಹೊರನ ಡೈರೆಕ್ಟ್ ಪಾಡು ಚೇಟ್ ನೀರು ಉಪ್ಪುಂಡು ಪ್ಲೇಟೆಡ್ ಐಕೋಸ್ಕರ ಚೂರು ದೆತ್ತು ಕೋರಿನ ಪಾಡ್ಲೆ ಇಂಚ ಪೂರ ಎಣ್ಣ ಮಿಕ್ಸ್ ಒಂಜಿ ಸಲ ಪೂರ ಮಿಕ್ಸ್ ಮಂತದ್ದು ಕೋರಿನ ಬೇಯರ್ದಿಲೆ ಒಂಜಿ 10 ಮಿನಿಟ್ಸ್ ತುಲೆ ಕೋರಿ ಬೇಯ್ಪುಂಡು. ಪಂಡ ನಮ್ಮ ಬಾಯ್ಲರ್ ಯೂಸ್ ಮಂತೊಂದುಲ್ಲ ಐಕೋಸ್ಕರ 10 ಮಿನಿಟ್ಸ್ ಬೇಗ ಬೇಯ್ಪುಂಡು ಬಾಯ್ಲರ್ ತುಲೆ ತನಕ ಕ್ಯಾಪ್ ಪಾಡೊಂದುಲ್ಲ ನಿಕ್ಲ ಬೇಯರ್ದಿಲ್ಲ ಒಂದು 10 ಮಿನಿಟ್ಸ್ ತುಲೆ ಕೋರಿ ಬೇಯ್ದಾಪುಂಡು ತುಲೆ ಆಲ್ರೆಡಿ ಬೇಯ್ದಂಡು ಒಂಜಿ 80% ಕೋರಿ ಬೇಯ್ದಂಡು ಆಲ್ರೆಡಿ ಕೋರಿ ಬೇಯ್ತು. ನಮ್ಮೈತೆ ಮಸಾಲೆ ಆ್ಯಡ್ ಮಲ್ಪಗ ಜಾಸ್ತಿ ದಾಲ ಮಸಾಲೆ ಜಿ 1 ಟೇಬಲ್ ಸ್ಪೂನ್ ಪೆಪ್ಪರ್ ಮಸಾಲ ಪಾರ್ದು ಒಂದು 5 ನಿಮಿಷ ಬೇಯರ್ದಿಲೆ ಮಸಾಲ ಒಯ್ಪರೆ ನಮ್ಮ ಕೋರಿಗೆ ಬಕ್ಕ ಜಾಸ್ತಿ ದಾಲ ಮಸಾಲೆ ಯೂಸ್ ಮಂದ ತೂಯರದೆ ಖಾಲಿ ಇಂಜಿ ಪೆಪ್ಪರ್ ಯೂಸ್ ಮಲ್ದೆ ಆತೆ. ಬಕ್ಕ ಹಲ್ದಿ ಉಪ್ಪು ನೆಕ್ ಮೂಜೆ ಐಟಮ್ ಬೋಡಿಪುಂಡು ಖಾರ ಕಾಯಿ ಮೆಣಸು ಪಾರ್ದ ಒಂದು ಮಸ್ತ್ ಈಸಿ ರೆಸಿಪಿ ನಿಕ್ಲೆಗೋಸ್ಕರನೇ ಪಂದು ಕೊರ್ಪುನು ಐಕೋಸ್ಕರ ಟ್ರೈ ಮನ್ಪುಲೆ ಬ್ಯಾಚುಲರ್ ನಕ್ಲೆಗ್ ತುಲೆ ಆಲ್ರೆಡಿ ರೆಸಿಪಿ ಆಂಡು ನಮ್ಮ ಬೇಯ್ತಂಡು ಕೋರಿ ಪೂರ ಬೇಯ್ತಂಡು ನೀರು ಪೂರ ಒಯ್ದಂಡು ಮಸ್ತ್ ಗ್ರೇವಿ ಲೇಜಿ ಮೀಡಿಯಮ್ ಗಸಿ ಅದುಂಡು. ಫೈನಲ್ ಕೊಂಚ ನಮ್ಮ ಕೊತ್ತಂಬರಿ ಗಾರ್ನಿಷ್ ಮಲ್ಪುಗ ಗೈಸ್. ಬಕ್ಕ ಇಂಚನೆ ಹೊಸ ರೆಸಿಪಿ ನಮ್ಮ ಮಲ್ತೊಂದುಪ್ಪ ನಿಕ್ಲ ಸಪೋರ್ಟ್ ಆ್ಯಪಲ್ಲ ಬೋರ್ಡು ಗೈಸ್. ನಮಕ್ ವೀಡಿಯೋ ತೂಲೆ ಸಪೋರ್ಟ್ ಮನ್ಪುಲೆ ನನ್ನ ಹೊಸ ವೀಡಿಯೋ ಪಾಡೊಂದುಪ್ಪ. ಓಕೆ ಗೈಸ್, ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ನಮ್ಮ. Please like and subscribe support.